ಹಾಯ್ ಲವರ್ಸ್ ಫ್ಯಾಮಿಲಿ, ಗೆಸ್ ಗುಡ್ ಮಾರ್ನಿಂಗ್ ಮಾತಿರಲ್ಲ ಕಾಂಡೆ ಬ್ಲಾಗ್ ಅನ್ನು ಸ್ಟಾರ್ಟ್ ಮಾಡ್ತಾ ನಿಂಗಲ್ಲ ಸಾನ್ವಿತುಲಿ ಒಂದು ಲೈಟ್ ಬೋರ್ಡ್ ಒಂದು ಮೂಲ ಕೇನಂದಿಲ್ಲ ರಾಜರ್ಲಕ್ಕದು ಮೀಯರ್ ರೆಡಿ ಆತೀರಿ ಬೆಡ್ ಸ್ಪ್ರೆಡ್ ಅನ್ನು ಪೂರ ಐತೆ ಚೇಂಜ್ ಅನ್ಬಿಡ್ತುಲಿ ಆತಿಂತುಲಿ ಆಯ್ತು ಅವಸ್ಥೆ ಅದೇ ರಾಜರೇ ಸನ್ನಿ ಕುಂಟುಪುರ ಮಾಡ್ತೀವಿ ಬಾರ ಇರ ಮಾಡ್ತೀಲಿ ಪುಲಿ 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 ಮಾಡ್ತೀಲಿ ಇಂಕ್ಲಿನ ಸಾನ್ವಿಗೆ ಇತ್ತ ಲೈಟ್ ಉಂಡು ಮೈಕ್ ಉಂಡು ಅಪರ ತೂಯರಡ ಅಪರ ಬೋರ್ಡ್ ಯಾರಿಗೆ ಕೊರ್ನೆಟ ಬುಲ್ತಂದೆಪ್ಪು ಇರಲಿ ದಾದಿ ಸಂಬಾಬದ ಚಾರಡ್ ಮಿತ್ತು ಪೋಲ್ ಎಂಚ ಹೋಪಿನಿ ಚಾರಡ್ ಮಿಟ್ಟು ಎಂಚ ಚಾರಡ್ ಮಿಟ್ಟು ಹೋಪಿನ್ ಸನ್ವಿ ಎಂಚ ಮೆಲ್ಲ ಮೆಲ್ಲ ಎಸ್ ಎಸ್ ಮೆಲ್ಲ ಪತ್ತು ಪತ್ತು ಪೋಡು ಅವತ್ತೆ ಅವತ್ತೆ ಬಬ್ಬಾ ನಮ್ಮ ರೂಮ್ ಆತಿಂತುಲಿ ಕಂಡ ಕಂಡ ಇಂಚೆ ಉಪ್ಪುಂಟು ರೂಮು ಇಲ್ಲು ಓಲೋಲ ಅಲ್ಲೋಲ ಕಲ್ಲೋಲ ಅತ್ತೆ ಸನ್ನಿ ಅಲ್ಲೋಲ ಕಲ್ಲೋಲ ಅದು ಪುಣತೆ ರೂಮ್ ನಮ್ಮ ರಪ ರಪ ಚೇಂಜ್ ಮನ್ಪುಗಾನೆ ಶೋಕ್ ಮಪ್ಪುಗಾನೆ ಎಸ್ ಶೋಕ್ ಮಪ್ಪುಗ ಸೊ ಇಂಥ ಬ್ಲಾಗ್ ರನ್ ಸ್ಟಾರ್ಟ್ ಮಾಡ್ಕೊಡ್ತು ಮನೆಗಳನ್ನೆಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತೆ ಜಾಡ ಸಬ್ಸ್ಕ್ರೈಬ್ ಅಲ್ಲಿ ಅಂಜನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲಿ ಅಂಜನೆ ಮೂಲ ಕಾಂಟ್ಯಾಕ್ಟ್ ನಂಬರ್ ಪಾಡೊಂದಿಲ್ಲ ಹೋಮ್ ಪ್ರಾಡಕ್ಟ್ ಪುರ ಮಂತೊಂದಿಲ್ಲ ಈ ಹೋಮ್ ಪ್ರಾಡಕ್ಟ್ ಪುರ ಬೋಡಿತ್ತಿಂದ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಂತ್ಲಿ 5 ಮಂತ್ಲಿ ಸಪೋರ್ಟ್ ಮಂತ್ಲಿ ಈ 10 ಮಂತ್ ಬ್ಲಾಗ್ ನ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ರಪ್ಪ ರಪ್ಪ ನಮಿತ್ತೆ ಬೆಡ್ ಸ್ಪ್ರೆಡ್ ಅನ್ನು ಪೂರ ಚೇಂಜ್ ಮಾಡ್ಕೊಡಿತ್ತಂಡೆ ಬಟ್ ಇತ್ತ ಮತ್ತೆ ಕೈ ಮರಿಯಲ್ಲಗ ನುಂಗರ್ಲ ನುಂಗುಜಿಂದು ವಾರ ವಾರ ಚೇಂಜ್ ಸರಿ ಗಿಪ್ಪುಂಡು ಬಟ್ ಇತ್ತ ಮರಿಯಲ್ಲ ಆಡಿದ ದಮ್ಮ ದಪ್ಪ ದಪ್ಪ ಒಂಜಿ ಮಂದಿರಿ ಯಾವೇನ್ ಇರ್ದವರ ಆಪುಜಿ ಅತಿಶಾನ್ ಬಬ್ಬ ಎಂಗಲ್ಲ ಸಾನ್ ಬಬ್ಬ ಇತ್ತಲ್ಲ ಅಕ್ಕಿನ ಹತ್ರ ನಲ್ಲ ದಾಲ ತಿಂತಿಜೇರ್ ಒಂಜಿ ಡೈಪರ್ ದೇತದ ವಾಶ್ ಪುರ ಮಂತ್ ಬತ್ತಿನ ಹತ್ರ ನೀರ್ಲ ಪರ್ತಜೇರ್ ಇತ್ತ ಗುಬ್ಬು ನೆಟ್ ಬಿಸಿ ಇಲ್ಲ ಇರ್ತಲಿ ಸರ್ ನೀವ್ ಹೆಂಗ್ ಹೆಲ್ಪ್ ಮಾಡ್ಬೇ ಬನ್ನಿ ಇರು ಬಲ್ಲಿ ಕೊಂಡು ಮಾಡ್ತೀಕ ಬಾ ಪ್ಲೀಸ್ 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 ಯಾನಲ್ಲ ಸಾನ್ವಿಲೈತೆ ಸಾನ್ವಿಗೆ ಒಂಜಿ ಬಡವು ಕೊರಡತೆ ಆಯ್ತು ಒಂದಿಲ್ಲ నేను ಪೂರ ಇಗ್ನೋರ್ ಮಾಡ್ಲೆ ಸೊ ಬಾರಿ ಗಟ್ಟಿಡ್ ಬರ್ಸ ಬರೋನುಂಡು ಕಾಂಡೆ ಜೋಡ್ ಬರ್ಸ ಶುರು ಆತನ ಅದೇ ಸಾನ್ ಬಾಬಾ ಎಲ್ಲ ಸಾನ್ ಬಾಬಾಗ್ಲ ಗಟ್ಟಿ ನಿದ್ರೆ ಈ ಬರ್ಸಾಗ ಎಂಗ್ಲಿಗ್ಲ ಅಂತ ಟೈಮ್ ತಿಕ್ಕೊಂಡು ಅರ್ಜೆತ್ತಂಡ ಬೇಲೆ ಬರ ಮಲ್ಬರ ಟೈಮ್ ತಿಕ್ಕೊಂಡು ಅದೇ ಶಾನ್ ಬಾಬಾ ತುಲೆ ಗೈಸ್ ಫುಲ್ಲು 6 ಗಂಟೆ 7 ಗಂಟೆದಲ್ಲ ಕಾತನು ಕತ್ತಲೆ ಆತನು ಪೂರ ಕತ್ತಲಿ ಅಮ್ಮ ತುಲಿ ನೆಟ್ವರ್ಕ್ ಕಾತೊಂದಿಲ್ಲ ರಂಚಿ ಮರಿಯಲ್ಲ ಮುಲ್ಪ ಗುಡ್ಡೆಗಾಡ ನೆಟ್ವರ್ಕ್ ಆತ ನಂಗೆ ಅದೇ ನಂಚ ಅಮ್ಮನ ಬುಷ್ಯಪುರ ಮೀದು ಫುಲ್ ರೆಡಿ ಆತಿರಾರ್ ಜೋಜಾ ಕೈ ಮುಗ್ಯಾರೆ ಅದೇ ಸಣ್ಣ ಬಾಬು ಬರ ಜೋಜಾ ಕೈ ಮುಗ್ಯಾರೆ ಬಚ್ಚೆ ಬೊಕೇನಮ್ಮಪ್ಪ ಹರೀರ ಬೊಕೇನಮ್ಮಪ್ಪ ಸೊ ವೆದರ್ ತುಲಿ ಗೈಸ್ ಮಸ್ತ್ ಶೋಕು ಎಂಕಂತೂ ಇಷ್ಟ ಈ ಬರ್ಸ ಬಂಡ 9 ಬರ್ಸನೇ ಅವಲಿ ಅತಿ ಸಣ್ಣ ಬಾಬಾ ಬಟ್ ನಮ್ಗೆ ಕೊಂಚ ಪಿದೇ ಪೋರಂಜಿ ಇಜ್ಜಿಂದು ಮಾತ್ರ ತಕ್ಯಾರ ನಾನು ಅವಳು ಎಪ್ಪಾಡಿ ಹೆಂಗ್ ಗೊತ್ತಿಚ್ಚು ಒಪ್ಪಾಡ್ ಕಂತು ಕೊರಡೆ ಎಲ್ಲ ಸಾನ್ ಬಾಬಾ ಗೊಂಜಿ ಪರತ್ ಮೈಕ್ ಕೊಡ್ತೆ ಅವೆಂತ ದಕ್ಕೀರು ಹಾಳಾತಿನ ಮೈಕ್ ಇರಾಗ ಆಂಬೋಡು ಓ ಅಮ್ಮಾವು ಬಜಿಲಾವೆ ಬಜಿಲ್ ತಿನ್ಕತೆ ನಮ್ಮ ಲೈಟ್ ಪಾಡ್ಗ ಎಸ್ ಬಾಯ್ಗೆ ದೇ ಪಾಡ್ನು ದೊಡ್ಡ ಶಾಮ್ ಜಜಮ್ ಅಂತಂದಿಲ್ಲ ಪೊಲೆ ಶಾಮ್ ಜಜಮ್ ಅಂಪ್ಲಲೆ ಶಾಮ್ ಜಜಮ್ ಅಂಪ್ಲೆ ಪೊಲೆ ಆನ್ಸಾನಿ ಬಾಯಿ ಪೂರ ಪಾಟ್ರೆ ಅಂತ ಕದಪ್ಲೆ ಅಚಂಡ ದೇತನು ಏನಿತ್ತೆ ತುಲೆ ನಿಂಗಳ ಸಾನ್ ಬಾಬಾಗ ಕಾಂಡೆ ಲಕ್ಕದ ಒಂಜಿ ಕಾಟು ಒಂದೀಪಿನಿ ಕುದೋನೇರು ಕಾಲ 5 ನಿಮಿಷ ಕುಲ್ಲು ರಾತಿ ಬೊಕ್ಕ ಕೂಡ ಏನಾನಿಲ್ಲ ತೊಂಬರ್ಪೇರು ಅತ್ತೆ ಸಾನ್ವಿ ಶಾನ್ ಬಾಬಾ ರೆಡಿ ಆಯರ್ ಟಿವಿ ತುವಾರೆ ಕುಲ್ಲಿನ್ ತುಲೆ ಕಾರ್ಟೂನ್ ತುವಾರೆ ರೆಡಿ ಮತ್ತೆ ಸಾನ್ವಿ ಕಾರ್ಟೂನ್ ಅಂದು ಓ ಕಾರ್ಟೂನು ಒಂದಾವೆ ಬೇಬಿ ಶಾರ್ಕ್ ಅವೇ ಎಸ್ ಓಕೆ ಸಾಮಿಗಿತ್ತೆ ನಂಜಿ ತಿನ್ರ ಕೊಡ್ರೆ ಅಂತ ಬರ್ತೈತೆ ತುಲಿ ಅವಳು ದೀದ್ ಬರ್ತೈತೆ ಆಯ್ತು ಒಂಜಿ 2 ಮಿನಿಟ್ಲ ಇಜ್ಜಿ ಕುಲ್ದಿಜೇರು ಒಂಜಿ 2 ನಿಮಿಷ ಕುಲ್ದಿಜೇರು ಕೂಡ ನಾಡೊಂಬತ್ತೆ ಅತಿ ಸಾನ್ ಬಾಬಾ ಇರೇಗ ಮುಸುಂಬಿ ಬೋಡೆ ಕೊರ್ಕ ಸಾನ್ವಿಗೆ ತುಲಿ ಮಸ್ತ್ ಮುಸುಂಬಿ ಉಂಡಾಯ್ತು ಮುಸುಂಬಿ ಹೋಗಿ ತಜಲಿ ನಮ್ಮ ಗೈಸ್ ನಕ್ಲಿ ಮುಸುಂಬಿ ತಜಲಿ ಒಂದು ಆಯ್ತು ಉಂಡಿ ತಜಲಿ
ಏಜ್ನಕ್ಲಿ ತಜಲಿ ಏತ ಮಶ್ರೂಮ್ ಬಿಂಡು ಬಾಬೈಟ್ ಏತಂದು ಚೂಂಡೆ ತಜಲಿಗೆ ಎತ್ತು ತಜಲಿ ಚಕ್ಕ ಪೊಡೆ ಮಪ್ಪಗಿತ ನಮ್ಮ ಫಸ್ಟ್ ಕೊಂಚ ಬಜಲ್ ತಿನ್ಕ ಬೊಕ್ಕ ಮುಷುಂಬಿ ತಿನ್ಕ ಅವೇ ಆವತ್ತೆ ಕೊಳ್ಳಿ ಅಮ್ಮ ಕೊಳ್ಳಿ ಟಕ್ಕ ಮಪ್ಪುಡೆ ದೆತ್ತು ಕೊರುಡೆ ಇತ್ತ ಕಾಂಡ ಕಾಂಡ ಬೊರ್ಚಪ್ಪ ನಮ್ಮ ಬೊಕ್ಕ ತಿನ್ಕ ಒಂಜಿ ಬಜಲ್ ತಿಂದ ಬೊಕ್ಕ ತಿನ್ಕ ಪತ್ಲೆ ಸಾನ್ವಿಗಿನಿ ಬ್ರೇಕ್ಫಾಸ್ಟ್ ಅವೇ ಬಜಿಲ್ ಈ ಬಜಿಲಿನಿ ತೋದಂ ಪಾರ್ನಿಗಳು ಲೈಕ್ ಮಂತದ ಓಲೆ ಬೆಲ್ಲ ನಮ್ಮತ್ತೆ ಓಲೆ ಬೆಲ್ಲನೇ ಜಾಸ್ತಿ ಯೂಸ್ ಮುಂದೆ ಬಂಡ ಪೆದ್ಮೇದಿ ಮರದಾಗ ನಮ್ಮ ಅವೇನೇ ಪರ ಯೂಸ್ ಮತ್ತೆ ಇಂಚ ಬೆಲ್ಲಾರ್ದು ಓಲೆ ಬೆಲ್ಲ ಮಸ್ತ್ ಇಡ್ಡೆ ಚೋಕ್ಲೇಟ್ ನೆತ್ತರ್ ಪುರ ಅವೇ ಓಲೆ ಬೆಲ್ಲ ನೆತ್ತರ್ ಪುರ ಹಾಪುನು ಯಾಕೋಸ್ಕರ ಅವೇ ಬೆಲ್ಲ ನಮ್ಮ ಯೂಸ್ ಮಾಡ್ಕೊಂಡು ಇದು ಸಾನ್ವಿಗೆ ನಮ್ಮತ್ತೆ ರಪ್ಪ ಬ್ರೇಕ್ಫಾಸ್ಟ್ ಪುರ ಕೊಡ್ದು ತಿಕ್ಕುವೆ ನಿಕ್ಲೆಗೆ ಅಂತೀರಾ ಮೀನ್ದಾರ್ ಬತ್ತೀರ್ ಗೈಸ್ ಎಲ್ಲ ಸಾನ್ವಿ ರೆಡಿ ಆತೀರ್ ಮೀನ್ ಕಂಡ್ರೆ ರೆಡಿ ಆತೀರ್ ಪೈ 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 ದೊಡ್ಡ ನಡೆ ಪೈ ಸಾನ್ವಿ ಮೀನ್ ಕನಕ ಮೀನ್ ಮೀನ್ गोला बुलेट गोला अय्यप्प വീഡിയോ തെറ്റി ഞാൻ ಕೊರ್ಪೇರ್ ದೊಡ್ಡ ತೊಟ್ಟೆನೆ ದಿವಳ ತೊಟ್ಟ ಕೊರ್ಪೇರ್ ತೊಟ್ಟನೆ ದಿಲ್ಲ ತೊಟ್ಟನೆ ಹಿಂದೆ ಕರೆಂಟ್ ನಿಕಲೆಗಿತ್ತೆ ಅಂತ ಗೆತ್ತದುಂಡದ ಅವು ಮೀನು ಐಸ್ ಲಂಚನೆ ದಿಲೆ ದಾಲ ಜೈಸ್ ದಾಲ ನೀರಾಪು ಅದೇ ಹಾ ಯಾನಿತ್ತೆ ಟೆನ್ಷನ್ ಆ ಮೀನ್ ಕೊರ್ಪೇರ್ ದೊಡ್ಡ ಕೊರ್ಪೇರ್ ಪೊಲೆ ಕನ್ನೆ ಇಂಚನೆ ಫ್ರಿಡ್ಜ್ ದಿವಳ ನೈಕೆ ಪಾ ಕನ್ನೆ ಎಂಕುಲಿಜಿನೈತೆ ಮಧ್ಯಾಹ್ನ ಕುಕ್ಕದ ಚಟ್ನಿ ಮನ್ಪಡು ಒಂದು ಪ್ಲಾನ್ ಮಾಡಿ ಒಂಜಿ ತರಕಾರಿ ಕಿರಾಯಿಲತ್ತು ತರಕಾರಿ ತಿಂದೆ ಬಾಡತ್ತು ಆಯಿಷಾ ಶಾಕಂಡೆ ಮೀನೆ ಎಲ್ಲ ಮೀನತ್ತೆ ಬಾಬಾ ಎಲ್ಲ ಮೀನೆ ಸಾನ್ವಿನ ತಿಂದ ಅಂಡು ತುಲೆ ಈತ ಬುಡಿಯೇರು ಅಂಜ 4 ಬಾಯಿ ಉಂಡ ಬುಡಿಯೇರು ಸಾನ್ವಿಲದಲ್ಲ ಪೂರ ತಿನ್ಪುಜೇರು ಏರ್ಲ ಕಮೆಂಟ್ ಪಾಡೊಚ್ಚಿ ಇರ್ನ ಮಗಲ್ ಮಾತ ತಿನ್ಪಲ ಅಂದು ಎಂಗಲ ಬಾಲೆ ದಾಲ ತಿನ್ಪುಜಲ ಸೊ ಪ್ಲೀಸ್ ಅಂಚ ಕಮೆಂಟ್ ಪಾಡೊಚ್ಚಿ ದಯಪಂಡ ಸಾನ್ವಿ ಮಲ್ತಿನಿಟ್ಟು 4 ಚಮಚ ದೀಪೋಲೆ ಅಲ್ಲೇ ಗೇತ್ ಬೋರ್ಡ್ ಆತೆ ಅಂಚ ನಾರ್ಮಲ್ ಆದ ಮಾತ ಜೋಕುಲ್ ನಂಚಿನ ಯಾಕಲ್ಲ ಮಂಚಿ ಗೇತ್ ಬೋರ್ಡ್ ಅಕುಲ್ ಆತೇ ತಿನ್ಪಿನಿ ನಮ್ಮ ಜಾಸ್ತಿ ಪೋರ್ಸ್ ಮನ್ಪರೆ ಆಪುಜಿ ಬಟ್ ನಮ್ಮ ದೇ ತಾಪಿನಾತ ಕೊರೋಡು ಸೊ ಒಂಚೂರು ಟೈಮ್ ಬುಡ್ದು ಕೊಡಂತೆ ಕೊರೋಡು ಸೊ ಮೇಲ್ ಅರ್ಕರ್ಕ ಕೊರ್ತೀನಿ ಆಗ್ತ ಒಂದು ಟೈಮ್ ಬುಡ್ದು ಅಕಲ್ ಗೊಬ್ಬುದು ಕರದಾಯ ಕೊಡಂತೆ ಇತ್ತಂಡ ಕೊರ್ಲಿ ಇತ್ತಲ್ಲ ತೊಲೆ ಯಾರು ಬಜಿಲ್ ನಂಜಿ 4 ಬಾಯ್ದಾತು ಬಿಡ್ತೇ ಇರ್ತಲೆ ನಾನೈತೆ ಏನೋ ಅಂತ ಕೊಡ್ತಾ ಇರ್ಬೇಕಾದ್ರೆ ಗಂಜಿ ಕೊರ್ಪೆ ಒಕ್ಕ ಮೀನ್ಲದೆ ತೊಂಡು ತೊಲೆ ಗೋಲಾಯಿ ಮೀನ್ ತೆತ್ತೊಂಡ ಮೀನಂತೂ ಇಷ್ಟ ಅರೆಗ ಸೊ ಮೀನ್ ಇತ್ತಂಡ ಒಂಚೂರು ಪೋಪುಂಡು ಅಂಚೆ ನಿಕಲ್ ಜೋಕ್ಲೆಗೆ ದಾದ ಇಷ್ಟ ನಿಕಲು ಯಾನ್ ಮಲ್ದಿನ ರೆಸಿಪಿನ ಪೂರ ಮಲ್ಪಲೆ ಐಟ್ ಓ ಇಷ್ಟ ಆಪುಂಡು ಅವೇನು ಜಾಸ್ತಿ ಕೊರ್ಲೆ ಅಂಚ ಮಲ್ಪಲೆ ಜೋಕ್ಲೆ ಖಂಡಿತವಾದ್ಲು ಇಷ್ಟ ಆಪುಂಡು ಮೀನು ಬರ್ಬಿನಾಡ ಬಂಗುಡೆ ಬೂತಾಯಿ ಬೊಳ್ಂಜೀರು ಮಾಂಜಿ ಇಂಚಿನ ಪುರ ಜಾಸ್ತಿ ಕೊರ್ಲೆ ಈ ಮುಳ್ಳುದ ಮಾತ್ರ ಜಾಸ್ತಿ ಕೊರ್ರೆ ಪೋಡ್ಚಿ ಕುರ್ಚಿ ಅಂಚಿನ ಪೂರ ನಮಕ್ಲ ಕಷ್ಟ ಆಪುಂಡು ಜೋಕ್ಲೆಗೆ ದೊಂಡೆ ಎಡ್ತಿಕೊಂಡು ಬಾರಿ ಕಷ್ಟ ಅದಕ್ಕೋಸ್ಕರ ಹಿಂಚಿನ ಮಸ್ತ್ ಮುಳ್ಳು ಪಂದಿನ ಮೀನನ್ನು ಪೂರ ಕೊರ್ಲೆ ತೆರ ಪುರಪ್ಪ ನಮಕ್ ಒಂಜಿ ಮೀನ್ ಮನ್ಪರ ಸಾನ್ವಿಲ ದೊಡ್ಡಲ ಪಿದೆ ಗೊಬ್ಬೊಂದುಲ್ಲೇರು ಜೋಕಲ ರಾಜರ್ಲ ಬತ್ತೇರ್ತಲೆ ರಾಜರು ಬುಷ್ಯ ಮೀದ್ ಬತ್ತೇರು ಅದೇ ರಾಜರ ಬುಷ್ಯ ಮೀದಾಂಡೆ ಬುಷ್ಯ ಮೀದ್ ಫ್ರೆಶ್ ಅದು ಬತ್ತೇರ ಎಂಗಲ ರಾಜರು ಈ ಬರ್ಸೋಗ್ಲ ಚಪ್ಪೆ ನೀರ್ ಮೀಪಿನ್ ಮಾರೆ ಅದೇ ಕೊಳ್ಪು ನೀರು ಇಂಚಿನಯ್ಯೋ ಏರ್ಲ ಈ ಮರಿಯಲಗ ಬೆಚ್ಚ ನೀರು ಮೀಪಿರಿ ಎಂಕಂತೂ ಒಂಜಿ ಬಾಲ್ದಿ ಬೆಚ್ಚ ನೀರು ಕೊಂಡಲ್ಲ ಯಾವ ಜಾತ್ ಬೋರ್ಡು ಯಾನು ಅಂತೆ ಕರೆಂಟ್ ಓರಿಪುಂಡಲ್ಲಿ ಯಾರ್ದು ಲೈಟ್ ಬಾಡ್ನು ಕೂಡ ದಯಪಂಡ ದಯಪಂಡ ಕರೆಂಟ್ಲ ಇಜ್ಜಿ ಆಯ್ತು ಮೀನು ಫೋರ್ಸ್ ಮೀನ್ ತೊಂದೋಡು ಬಟ್ ಇತ್ತೆ ಕಡೆಬಿ ನೆಂಚಂದ್ ಗೊತ್ತು ಜಿಂಕ್ಲೆಗ್ ಅದೇ ರಾಜರೇ ಮೀನಿಜ್ಜಿನ ಒಂದು ಚಟ್ನಿ ಹೇಗತ್ತೀನಿ ವೆಜಿಟೇರಿಯನ್ ಕೋರಿ ಜಾಸ್ತಿ ಬಡ್ಚಿ ಮೀನ್ ತಿಂದ ದಾಲ ಪ್ರಾಬ್ಲಮ್ ಇಚ್ಚಿ ಹಾ ಮೀನ್ ಬೆಸ್ಟ್
ನೀನು ಏತ್ಕೊಂಡಲ್ಲ ತಿನ್ನೋಲಿ ನಂಗೆ ಅಡ್ದಲ್ಲ ಸೈಡ್ ಎಫೆಕ್ಟ್ ಅದು ಹೀಟ್ ಅಂಚು ಪ್ರಾಪಿನ ಅಂಚಿನ ದಾಲ ಎಜ್ಜಿ ರಾಜರು ನೀನು ಮಾತಕ್ಲ ಎಡ್ಡೆ ಫ್ರೆಶ್ ಅಂದಿ ಕತ್ತೆ ಕಡಲ್ಗೆ ಜಪ್ಪರ ಬಿಡ್ಪುಜೇರ ಅಂತ ಅದು ಇತ್ತಿನ ಮೀನು ನಮ್ಮ ತಿನ್ನೋಡ ಹಾಕೊಂಡು ಬರ್ಪೇರತ್ತೆ ತುದತ ಮೀನು ಕಾಸ್ಟ್ಲಿಲ್ಲ ಪಾಪಕ್ಕಲು ಈ ಬರ್ಸೋಗ್ಲತ್ತಲೆ ತುಂಬ ಒಂದು ಪೂರ ಬರ್ಪೇರವೇನು ಈ ಜಾರಂಗೆಲ್ರಿ ಮಾತ ಅದಕ್ಕೋಸ್ಕರ ಒಂಚೂರು ದೇತೋನು ನಮ್ಮ ಮಕ್ಳು ಬೇಕಂತ ತೊಡುವ ಹಾಕೊಂಡತೆ ಆತ ರಾಜರ ಓ ಇನ್ನ ರಾಜರು ಎಸ್ ಬೋಲಿ 6 ಗಂಟೆ ಕೈ ಮುಗ್ಯಾರಂಡು ನಮ್ಮ ರಪ್ಪ ನೀನು ನಿಮ್ಮಂತ ಬಿಡುಕ ಸಾನಿಗೆ ಬಂದಿಲ್ಲ ಇರತ್ತೆ ತಾರೆ ಮತ್ತ ಪೆರದಾನ್ಗ ಇದು ಅಮ್ಮ ಆಲ್ರೆಡಿ ಸಾಮಾನು ಪೂರ ಪಾಡ್ದಿಟ್ಟೇರು ನಮ್ಮ ಇನಿ ಗೋಲಾಯ ಕಜಿಪು ಪೂರ ಸಾಮಾನು ಪಾಡ್ದಿಟ್ಟೇರು ಆರ್ ಮೀನ್ ತಿಂಡಿ ಜರಡೆಲ್ಲ ಮಸ್ತ್ ಶೋಕ ಆಪುಂಡಾರ್ನ ಕಜಿಪು ಮೀನ್ದ ನಿಕ್ಲೆ ಬೋಡಿತ ನಿನ್ನ ಮೀನ್ದ ಕಜಿಪುಲ್ನ ಶೇರ್ ಮನ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಬೋಡಿತಂಡ ಸೊ ಚಲೆ ಪೂರ ರೆಡಿ ಅಣ್ಣ ಗ್ರೈಂಡ್ ಮಂತನಗ ಕರೆಂಟ್ಲ ಬತ್ತಂಡ ಇದಕ್ಕೋಸ್ಕರ ಫಸ್ಟ್ಗೆ ಮೀನ್ ಬೊಕ್ಕ ಮಂತನು ಫಸ್ಟ್ ಕಡೆದು ಕೊದ್ದಿಂದು ಉಪ್ಪುಣತೆ ಆತನಟ ಏತ್ ಕಜಿಪು ಕೊದ್ದಿಣ ಆತ ಟೇಸ್ಟ್ ಜಾಸ್ತಿ ಮೀನ್ ಮನ್ ಪರ್ಲ ಅಂತ ಟೈಮ್ ಇತ್ತು ನೋಡು ಆತನಟ ಕೊದ್ದಿಂದು ಉಪ್ಪುಂಡ ರೇಪು ಅಂಚನೆ ಮಲ್ಪುನಿ ಅಪ್ಪಲ ರಪ್ಪ ನಿಂತೆ ಗ್ರೈಂಡ್ ಮಂತನ್ಗ ನಮ್ಮ ಮೊಲು ಮೀಂದ ಕಜಿಪು ನಾನಲ್ಲ ಆತಜಿ ಅಮ್ಮ ವೆಜ್ ದ ಮನ್ ಬರ್ಬತ್ತಿರ್ತಲಿ ಬಟ್ರ್ ತೋಜೊಂದಿಲ್ಲೇರಾ ಬಟ್ರ್ ಅಂಚಿ ಹೋಗ್ತಿರ್ ಬರ್ರಿ ಆರಂಚೂರು ಮೀನು ದೂರ ಒಳ್ಳೇರು ಅರೆಗಿನ ದಾದಮ್ಮ ಸ್ಪೆಷಲ್ ಇರೆಗ ದಾಲ್ ಸಾರ್ ಆಯ್ತು ಮೂಲಂಗಿ ಟೊಮೆಟೊ ಕಾಯಿ ಮುಂಚಿ ಶುಂಠಿ ಬಿಡು ತೋಜೊಂದುಂಡು ಆರ್ನ ವೆಜ್ಜಸ್ ಬೇತೇನೆ ನಮ್ಮ ನಾನ್ ವೆಜ್ಜಸ್ ಬೇತೇನೆ ಅತೆ ಎಂಗಲ್ಲ ಮೇರ್ತುಲೆ ಆರು ಎಂಗ್ಲೇನು ಒಂಜಿ ಬೆಲೆ ಮಲ್ ಪರ್ಲು ಬಿಡು ಒಂದಿಜ್ಜೇರಿ ಎಂಗ್ಲೇನು ಕಜಿಪಾನ ಗೇತ್ ಕೊಡ್ತಾವ್ ಅರೆ ಲಾಲಿಪಾಪ್ ಚಾಕ್ಲೇಟ್ ಕೊರ್ಲೆ ಬೇ ಜೈ ಮೀಂದ ಕಜಿ ಪುಂಜಾಂಡ್ ಗೈಸ್ ಅಮ್ಮನ ದಾಲ್ ರೆಡಿ ಆಂಡ್ ನನ್ನತ್ತೆ ಸಾನ್ವಿಗೆ ನನ್ನಲ್ಲ ಮೀಪಾದಿ ರಾಜರ್ ನಟ್ಟು ಮಿತ್ತು ಪೋತೋಲು ಮೂಲು ವಾದ್ಯ ತೊಂತೋಲೆ ಇದಕ್ಕೋಸ್ಕರ ನಟ್ಟು ಮಿತ್ತು ಕಡಪುಡಿಯಾನ ಅಂಜ ಗಬ್ಬೊಂದುಲ್ಲ ದಾದನ ಗೊತ್ತಿಜ್ಜಿ ನನ್ನತ್ತೆ ತಿತ್ತು ಬತ್ತು ಬೆಟ್ಟಿಗೆ ಒಣಸ್ಕೊಡ್ದು ಬೊಕ್ಕ ಮೀಪಾವಡು ಬೊಕ್ಕ ಚೊಪ್ಪಡಾವಡು ಸೊ ಬೊಕ್ಕ ಗೊತ್ತು ಜೇತ್ ಪಡ್ತುಗ್ಲಕ್ಕೋರಿಂದ ತುಕ ರಪ್ಪ ಈ ಕೆಲಸ ಪೂರ ನಮ್ಮತ್ತೆ ಮುಗಿತೋನ್ಗ ಮೀಂದ ಕಜಿ ಪೂರ ಆಂಡ್ ರಾಜರ್ ಲಪಿದ ಅಡಿ ಇರ್ತದೆ ಸಾನ್ವಿನ ಮೀದ್ಲ ಹಚ್ಚಿ ದಾಲ್ ಆತ ಜೊತೆ ಸಾನ್ವಿ ರಾಜರ್ ಪಿದ ಅಡಿ ಇರ್ತದೆ Nera? Share nama awal muring. Dah dorin. Share. Mitte wali kata. Ate. Ball hai. हाँ. Ball देता. Ball pode. Yes. ರಾಜರ್ ನಟ್ಟುಕೊಂತ ಕೊಬ್ಬುದು ರಾಜರ್ ಮೆಲ್ಲ ಮಂಗೆ ಮತ್ತೆ ಪೋಪಿರ್ತೆ ಅದೇ ರಾಜರ ball ಕನ್ನೆ ಜುಜ್ಜಿ ಅನ್ನುಲ್ಲೇತ ಪೊಲಿ ಜುಜ್ಜುಂಡು ಕುಡಲ ತೋಪಿನ ಜನ ಬೋಲ್ತಾರೆ ಅಬ್ಬಾ ಅಲ್ಲಿ ಪಾಪ ಬಾಲ್ ಕಂತಾರಲ್ಲ ಪಾಲ್ ಗಬ್ಬಲೆ ಬಾಲ್ ಬಾಬಾ ಪೊಲಿ ಉಣ್ಣ ಅಂದು ചേർ പൊല്ലി ഉണ്ണാന്നാണ് ಸಾನ್ವಿನ ವನಸ್ಮತ ಆದ್ ಮಿತ್ ಜಪುಡಾರೆಲ್ಲ ತಾತ್ತೆ ಅದಕ್ಕೆ ರಾಜರಂಜಿ ಸಾನ್ವಿ ಕೊಂಚ ಮೊಲ್ಲ ಎಂಜಿನಿ ಲೋಲ್ ಬೇಕಂತೀರ ಅರ್ಧ ಯಾನ್ ತಿಂದೆ ಅರ್ಧ ರಾಜರ್ ತಿಂದೇರ್ ಅದೇ ರಾಜರೇ ಸೊ ಸಾನ್ವಿಗೆ ಇಲ್ಲಿ ತುಂಡು ಸೂಪರ್ ಪನ್ನಿ చూసి చెప్పను సూపర్ ఉండే సాన్వి చూడకుండా తెలాలి బాబు ఇన్ని చెప్పరిజ్జి
ಉಜ್ಜೆ ರಾಜ ಡ್ಯಾನ್ ಕಿಟ್ಕ್ಯಾಟ್ ಕಂಡ್ರೆ ಬಂದಿತ್ತೆ ಕಂದಾರ ಕಿಟ್ಕ್ಯಾಟ್ ಮಗಳಿಗೆ ಮಾತ್ರನಾ ಜೈ ಸಾಮಿನೊಂದು ಕಾರ್ದಿಂಚಿ ಅನ್ನ ಅರಸಾಹಸ ಮಾತೊಂದು ಜಪ್ಪರೆ ಸೊನ್ನೆ ಬಲ್ಲೆಪ್ಪ ಜಪ್ಪುಗ ಬಲ್ಲಿ ತುಲೆ ಜಪ್ಪರ್ ಬಂಡ ಒಂದು ಇಲ್ಲಿ ಕಾಂಡೆ ದಿಂಚಿ ನಿದ್ರೆ ಇದ್ದೇನಲ್ಲ ಸಾಂಕಿನಿ ಅಲ್ಲ ಫೋಟೋ ಬಿಟ್ಟು ಬಾಬಾ ಬಲ್ಲಿ ಚೋಚಿಕ ಚಿನ್ನಯ್ಯ बोले बाबा नेटे चोचा बाजो जो मुकुबा जो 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 ಗಂಟೆ 5:09 ಸಾನ್ವಿ ಲಕ್ಕದು ಗೊಬ್ಬೊಂದು ಇರ್ತಿರ್ತಿತ್ತೆ ಇತ್ತೇನೊಂದೆಲ್ಲ వచ్చిన ಬೇಲೆ ಒಂದು ಪೆಂಡಿಂಗ್ ಆಂಡಿ ನಂಗೆ 5 ಗಂಟೆ ದಂಚಿ ಆಪುಂಡು ಸೊ ಸಾನ್ವಿ ಒಂಚೂರು ಲಕ್ಕನಾಗ ಲೇಟ್ ಆಂಡಿ ಅಂಚ ದಾರ್ನೊಟ್ಟಿಗೆ ಕುಲ್ದಿತ್ತೆ ಅಂಚನೆ ಎಡಿಟಿಂಗ್ ದ ಬೇಲೆಲ್ಲ ಇತ್ತು ಒಂದು ಮೊಬೈಲ್ ಚಾರ್ಜ್ ಲೆತ್ತಿಜಿ ಸೊ ಈತ್ ಮಾತಾನಾಗ ಒಂದು ಲೇಟ್ ಆಂಡ್ ಸೊ ಕತ್ತಲೆ ಬೊಕ್ಕ ನೆಲ వచ్చాರ ಬಲ್ಲಿನ ಪಂಪೇರು ಬಟ್ ಅದು ಅನ್ಪುನು ಇನ್ನೊಂಚೂರು ಲೇಟ್ ಆಂಡ್ ಇನ್ನು ಒಚ್ಚೋಡೆ ಆಪುಂಡು ಸೊ ರಪ್ಪ ಕೊಂಚ ಒಚ್ಚಿಗ ನೆಲ ಮಾತ వచ్చిದಾಂಡ್ ನಾನಿತ್ತು ಒಂದು ಕಷಾಯ ಬರ್ಕಂದ್ ಬತ್ತೆ ನಮ್ಮ ಡೈಲಿ ಕಷಾಯನೇ ಬರ್ಪಿನಿ ಜೀರಿಗೆ ಓಮ ಕೊತ್ತಂಬರಿ ಅಂಚನೆ ಎಡ್ಡೆ ಮುಂಚಿ ಒಂದೇನು ಪೂರ ಪೊಡಿ ಮಂತದ್ದು ಒಂಜಿ ದಿನವಲ್ಲ ಬಯ್ಯ ಕಷಾಯ ಪರ್ಪ ಸೊ ಚಾ ಏರಂಡಲ ಗೆಸ್ಟ್ ನಕಲು ಇತ್ತಂಡ ಪರ್ಪ ಇದರಿಂದ ಚಾ ಕಾಂಡೆ ಒಂಜೇ ಪೊರ್ತು ಸೊ ಇತ್ತೆ ಕಷಾಯ ಒಂಜಿರಪ್ಪ ಬರೋಡು ಸಾನ್ವಿಲ್ಲ ದೊಡ್ಡಲ್ಲ ಇದೇ ಗೊಬ್ಬೊಂದುಲ್ಲೇರು ಇದನ್ನ ಸಾನ್ವಿನಂತೂ ಎರಡಂಗೆ ಪರ್ರೆಲ್ಲ ಕೊಟ್ಪುಜಿ ಅಂಚಾದ್ ನನ್ನ ಈ ಒಂಜಿ ಚಾನಲ್ ಡಿ ನಾನು ಟಿಪ್ಸ್ ಅನ್ ಪಾಡ್ರೆ ಪೋಪುಜಿ ನನ್ನ ಒಂಜಿ ಕನ್ನಡದ ಚಾನಲ್ ಒಂಜಿ ಸಪ್ರೇಟ್ ಅದು ಕ್ರಿಯೇಟ್ ಮನ್ಪೆ ಸೊ ಐಟ್ ನಿಕ್ಲೆಗ್ ಮಾತಾ ವಿಡಿಯೋಸ್ಲ ಬರ್ಪುಂಡು ಖಾಲಿ ಟಿಪ್ಸ್ ಮಾತ್ರ ಡೈಲಿ ರುಟೀನ್ ಅವಡ್ ಸಾನಿನ ರುಟೀನ್ ಅವಡ್ ತೂವರೆತ್ತಂಡ ಈ ಚಾನಲ್ಗೆ ತಗೋಡು ಐನಾತ್ ಬೇಗ ಕನ್ನಡ ಚಾನಲ್ ಸ್ಟಾರ್ಟ್ ಮನ್ಪೆ ಐಟ್ ಖಾಲಿ ಟಿಪ್ಸ್ ಬರ್ಪುಂಡು ಒಂದು ದಾನ್ ಮಂತೊಂದುಲ್ಲೆ ಪಂಡ ಇತ್ತದ ವಿಡಿಯೋ ದಾದ ಒಂದೊಂದು ಪಂಡ ರೂಟೀನ್ ನಡುಟೆ ಟಿಪ್ಸ್ ಪ್ರಪಾಡೊಂದಿಲ್ಲ ತೂಪಿನ ನಿಕ್ಲೆಗ್ಲ ಕಷ್ಟ ನಾಡ್ರೆ ಅಪ್ಪುಜಿ ನಿಕ್ಲೊಂದು ವೇಳೆ ಕೇಂದ್ರ ಎಂಕ್ಲೆಲ್ಲ ಸರ್ಚ್ ಮಂತದ್ ಕಡಪುಡೋಡ ಮಸ್ತ್ ಬಂಗ ಆಪುಂಡು ಅದಕ್ಕೋಸ್ಕರ ಟಿಪ್ಸ್ ಅದಂದೆ ಬೇತೆನೆ ಚಾನಲ್ ಇತ್ತಂಡ ನಿಕ್ಲ ಕ್ಲಿಯರ್ ಆದುಪ್ಪಾರು ಸೊ ನಿಕ್ಲೆಗ್ಲ ಈಸಿ ಆಪುಂಡು ಸೊ ನಿಕ್ಲೆಗ್ ಸಾನ್ವಿನ ರುಟೀನ್ ಹೋಕರಿ ಬರ ತೂವರೆತ್ತನೆ ಈ ಚಾನಲ್ ಬತ್ತ ತೂವಲಿ ಐನಾತ್ ಬೇಗಡೆ ಕನ್ನಡ ಚಾನಲ್ ಅನ್ನ ಕ್ರಿಯೇಟ್ ಮನ್ಪೆ ಐಕ್ಲ ನೆಟ್ ಇಂಚ ಸಪೋರ್ಟ್ ಮಂತೊಂದುಲ್ಲರ್ ಗೈಸ್ ಅಂಚನೆ ಐಕ್ಲ ಸಪೋರ್ಟ್ ಬೋರ್ಡ್ ನಿಕಲ್ನ ವಂಚ ತರ ಪ್ರಪಂಚಿ ಕಷಯನ್ ಪರ್ಕನ ಆಲ್ಮೋಸ್ಟ್ ಮಾತ ಕೆಲಸ ಲಾಂಡ್ ಕತ್ತಲೆಲ್ಲ ಆಂಡ್ ಇಂತ ವ್ಲಾಗ್ ಈತೆ ಯಾವಂದೇನು ಇಂತ ಒಂಜಿ ಫುಲ್ ಡೇ ರುಟೀನ್ ಪಾಡ್ದೇನೆ ಸೊ ಇಂತ ವಿಡಿಯೋ ಒಂದು ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪ್ರೊಬೋರ್ಡ್ ಇತ್ತಂಡ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಗೈಸ್ ಈತೆ ಬಂದ ಇಂತ ವ್ಲಾಗ್ ನಿಡೆಗೆ ಏನ್ ಮನ್ಪುಗ ನೆಕ್ಸ್ಟ್ ವ್ಲಾಗ್ ಅರ್ತೇಕ ಸ್ಟೇ ಟ್ಯೂನ್ ಟಾಟಾ ಬೈ ಬೈ.